ಪೋಸ್ಟ್ಗೆ ಪೋಪೆ ಕೆಲವೊಂದು ಈವೆಂಟ್ ತೂಪೆ ಅಲ್ಪ ರಾಜ್ಯದ ಸಾಂಗ್ಸ್ ಪ್ಲೇ ಮನ್ಪೇರು ಯೂಟ್ಯೂಬ್ ಮಿಲಿಯನ್ ಗಟ್ಟಲೆ ವ್ಯೂಸ್ పోతుండు ಬಟ್ ಹೆಚ್ಚಿನಗ್ಲೆ ಗೊತ್ತು ಜಾನ್ ಲಿರಿಸಿಸ್ಟ್ ಅಂದ ಆ ಸಿನಿಮಾ ಆಯ್ ಬೊಕ್ಕ ಹೆಂಗೆ ಬೈಟ್ಲ ಲಿರಿಕ್ಸ್ ದ ಅವಕಾಶನೇ ಬಾಯ್ಚಿ ಲಿರಿಕ್ಸ್ ದ ಗುಡ್ಲೆ ಈವನ್ ಇತ್ತೆ ಕೆಲವು ಕಾಮಿಡಿ ಸಾಂಗ್ಸ್ ಇದು ಪಂಡರೆಕ ರೋಡ್ ದ ವರ್ಷದ ಮಾತ ಅವ ಮತ್ತೆ ಆತ ರೀಚ್ ಆಪುಂಡು ಆತ ವೈರಲ್ ಆಪುಂಡು ಬಟ್ ಸಿಂಗಿಂಗ್ ಇಂಡ ಆಡು ಆಕ್ಟಿಂಗ್ ಇಲ್ಲ ಆಡು ಈ ಜೋಲೆ ಜನ ಮಗನ ಮೇಲೆ ಸೇಪಕ್ಕ ಆಕ್ಟ್ ಮಂದಿನ ಧರ್ಮ ಚಾವಡಿ ಪಿಲಿ ಪಂಜ ಅಡ್ಡೇ ಸಿನಿಮಾ ಬರ್ತೀನಿ 3 ವರ್ಷ ಗ್ಯಾಪ್ ಕೆಲವರು ಒಂಜಿ ಪೊಣ್ಣನ 3-4 ಜನ ಅಣ್ಣ ನಕಲು ಸೇರಿದು ಮದ್ವೆ ಅಂತ ಕೊರ್ಪೇರು ಅಂಜನಟಿ ಯಾನು ಒರಿ ಒಂದು ಮಂತ್ ಕೊರನ ಎಂಕ ಒಂಜಿ ದಾದನ ಮಸ್ತ್ ಖುಷಿ ಆಪುಂಡು ಮಾತ್ರ ಒಟ್ಟಿಗೆ ಇತ್ತೇರು ಬಟ್ ಜವಾಬ್ದಾರಿ ಅಂದಿತ್ತಂಕ ಅವು ಮಸ್ತ್ ಖುಷಿ ಉಂಡು ನಾಟಕ ಬೇತೇನೆ ಸಿನಿಮಾ ಬೇತೇನೆ ಸಿನಿಮಾ ದಾದಲ ಮನ್ಪೋಲಿ ಏತಲ ಟೇಕ್ ಉಪ್ಪುಂಡು 100 ಟೇಕ್ ಉಪ್ಪುಂಡು ಬಟ್ ಡ್ರಾಮಾ ಒಂದೇ ಟೇಕ್ ಗೊತ್ತಾಂಡೆ ಎಂಕ್ ಮಸ್ತ್ ಪ್ರೌಡ್ ಫೀಲ್ ಉಂಡು ಪಂಡ ಯಾನು ಡ್ರಾಮಾಡ್ಲೊಲ್ಲೆ ರೀಲ್ಸ್ ಇಡ್ಲೊಲ್ಲೆ ಇವನ್ ಸಿನಿಮಾಡ್ಲ ಮಂತೊಂದಿಲ್ಲ ಇತ್ತ ಕೆಲವರು ಬಂದ್ಪೇರು ರೀಲ್ ಅತ್ತ ಬಾಯ್ ಬಂದಾನತ್ತ ಏತಾಂಡಲ್ಲ ಬಟ್ ಇದಾಗ ಡ್ರಾಮಾ ಮನ್ಪುನ ಆತು ಸುಲಭನೇ ಹೆಜ್ಜಿ ಗೊತ್ತಾಂಡೆ ಪ್ರತಿ ಒಂದು ಪಂಡ ಮತ್ತೆ ಒಂದು ಕ್ಯಾರೆಕ್ಟರ್ ಉಂತೊಡು ನಾನಲ್ಲ ಆ ಉಂತುದು ಮತ್ತು ಪಂಡ ಇತ್ತ ಕಾಮಿಡಿ ಗಂಡ ಎಂಚ ಇಂಚ ಮತ್ತೆ ಉಂತೋಲ್ಲ ಎಂಚಲ್ಲ ಅಂತದೆ ಗೊತ್ತಾನೆ ಬಟ್ ಗಂಭೀರ ಪಾತ್ರ ನನ್ನ ಕೈಗೆ ಇಂಚೆನೇ ಉಂತೋಡು ಬಕ್ ಒಂಜಿ ವೇಳೆ ಮೈಕ್ ದೆತ್ತೊಂಜಂಡ ಅಯ್ಯು ನಮ್ಮ ಕವರ್ ಮನ್ಪೋಡು ಲೈಟ್ ದೆತ್ತೊನೋಡು ಮುಲ್ಪದ ಅಡೆ ಬೋರ್ಡು ನಾನು ಒಂಜಿ ಬಾಡಿ ಲ್ಯಾಂಗ್ವೇಜ್ ಬೋರ್ಡು ಗೊತ್ತಾಂಡೆ ನಮ್ಮ ಕವು ಮಾತ್ರ ಕಲ್ಪರ ತಿಕ್ಕುನು ರಂಗಭೂಮಿಡು ಮಾತ್ರ ಖಂಡಿತ ಅದು ಬ್ಲೆಸ್ಸಿಂಗ್ಸ್ ಬಟ್ ಬಾರಿ ಲೇಟ್ ಅದು ಬ್ಲೆಸ್ಸಿಂಗ್ಸ್ ತಿಕ್ಕಿನದು ಆಪುಂಡು ಬಟ್ ಮಲ್ಲೆ ಜವ ಎನಕಡೆ ಪಲ್ಲಕ್ಕನೆ ಕಾಲ ಕೂಡ್ದು ಬರೋಡಾತೆ ಬಟ್ ನೆಕ್ಕ ತುಂಬಿಯಾನ ಸುರುಕು ಕೆಲವು ಸಿನಿಮಾ ಜೂನಿಯರ್ ಆರ್ಟಿಸ್ಟ್ ಅದು ಪೋಂದಿತ್ತೆ ನಮ್ಮ ಗುಡ್ಲ ಅಂಚಿನ ಐಸ್ ಕ್ರೀಮ್ ಐಟ್ ಮತ್ತೆ ಅನ್ನ ಪಿರೋಡು ಒಂದು ನಲ್ಪೆರೆ ಅವಳ ಮೋನದೊಜ್ಜಿ ಖಾಲಿ ಬೇರಿ ಕಾರ್ ಮಾತ ಬೊಂಬಾಟ್ ಸಿನಿಮಾ ದುಬ್ಬಿನಂಚಿನ ಮಾತಾ ತುಳು ಪ್ರೇಕ್ಷಕರ ನಮಸ್ಕಾರ ಯಾನ್ ಸೂರಜ್ ಮಂಗಳೂರು ಇನ್ನು ವಿಶೇಷವಾಯಿನಂಚಿನ ಒಂಜಿ ದಿನ ಒಂಜಿ ಸ್ಪೆಷಲ್ ಸಂದರ್ಶನ ಅಂದು ಬನ್ನೊಲಿ ನಮ್ಮ ರಕ್ಷಣ್ ಮಾಡೂರ್ ತುಳುನಾಡು ತುಯಿನಂಚಿನ ಒಂಜಿ ಅದ್ಭುತ ಪ್ರತಿಭೆ ಗಾಯನ ಆಡೋದಿಪ್ಪಡು ಲಿರಿಕ್ಸ್ ದಾದಿಪ್ಪಡು ಒಂಜಿ ಆಲ್ರೌಂಡರ್ ಬಂದು ಬನ್ನೊಲಿ ಅರ್ನೊಟ್ಟಿಗೆ ಒಂಜಿ ಎಲ್ಲೆ ಚಿಟ್ ಚಾಟ್ ಒಂದು ದಾಯಿಗೆ ಚಿಟ್ ಚಾಟ್ ಮಂತೊಂದುಲ್ಲೆ ಅಂದ್ ಬಂದಾಗ ಆರು ಮಸ್ತ್ ಆಲ್ಬಮ್ ಸಾಂಗ್ಸ್ ಅತನ ಸಿನಿಮಾಗ ಪೂರ ಲಿರಿಕ್ಸ್ ಪೂರ ಬರೆಯೊಂದು ಪೂರ ಬೈದಿರು ಅಂಡ ಈ ಸಲ ಒಂಜಿ ಫುಲ್ ಫ್ಲೆಡ್ಜ್ಡ್ ತೆರೆತ ಮಿತ್ತು ಅಭಿನಯ ಮಂತೊಂದುಲ್ಲೆರ ಒಂಜಿ ಕಲಾವಿದೆ ಅದು ಒಂಜಿ ಬಾರಿ ಖುಷಿತ ವಿಷಯ ಅರ್ನ ಜರ್ನಿನಿ ಅನ್ನ ತೂವೊಂದು ಬೈದ ಮಸ್ತ್ ವರ್ಷರದಿಂಚ ಒಂದೊಂಜಿ ಅರಡ ಪಾತೆರ್ನಂಚಿನ ಸಂದರ್ಭ ಪಿಲಿ ಪಂಜ ಪನ್ಪನಂಚಿನ ಸಿನಿಮಾದ ಮುಖಾಂತರ ಒಂಜಿ ಪೂರ್ಣ ಪ್ರಮಾಣದ ಕಲಾವಿದೆ ಅದು ಸಿನಿಮಾ ರಂಗಕ್ಕೆ ಪಾದಾರ್ಪಣೆ ಮಂತೊಂದುಲ್ಲೆರು ಸೊ ನೆತ್ತ ವಿಚಾರ ಪಾತೆರಿಯರ ನಮ್ಮೊಟ್ಟಿಗೆ ಉಲ್ಲೆರು ನಮ್ಮ ಮಾತಿರ್ನಲ್ಲ ಮೋಕ್ಯದ ಫೇವ್ರೇಟ್ ರಕ್ಷಣ್ ಮಾಡೂರ್ ರಕ್ಷಣ್ ನಮಸ್ತೆ ನಮಸ್ತೆ ಏನ್ ವೀಕ್ಷಕರಿಗೆ ಹಿರಿಯ ಮಾತಾಡಿಗ್ಲ ಎಂಚೊಲ್ಲರ್ ಯಾನ್ ಸೂಪರ್ ಇರೇನ್ ಚೊಲ್ಲರು ಯಾನ್ ಸೌಖ್ಯ ಬ್ರೋ ಇನಿ ನಮ್ಮ ಒಂಜಿ ವಿಶೇಷವೇನಂಚಿನ ಸಂದರ್ಶನ ಬನ್ಲಿ ಪಿಲಿ ಪಂಜದ ಅಂದು ಪಿಲಿ ಪಂಜದ ಬಗ್ಗೆ ಪಾತೆರ್ಗ ಐದು ತುಂಬು ಇತ್ತ ಎಂಚ ಉಲ್ಲರ್ ದಾಯಿಗೆ ಏನಂದು ಲೆವನ ಮೂರನೇ ಅಂತೆ ಮಿಗ್ದಿನ ಮದಿಮೆನ್ ಕರೆಯೋದಾರ ಬಾರಿ ಒಂಜಿ ಬಾರಿ ಮಲ್ಲ ಜವಾಬ್ದಾರಿ ಫ್ಯಾಮಿಲಿಡ್ ಅಮ್ಮೆರ್ನ ಸ್ಥಾನ ಒಂಜಿ ಪಲಾಯಿ ಉಂತುದು ಆ ಒಂಜಿ ಪೂರ ಬಂಗಲೆನ್ ದಾಟುದು ಒಂಜಿ ಮಿಗ್ದಿನ ಪೊಲ್ಲುಡು ಒಂಜಿ ಎಡ್ಡೆ ಇಲ್ಲಗ ಸೇರೋನಂಚಿನ ಕಾರಿ ಎಂಚ ನಡತನ್ ಪೂರ ಆಕ್ಚುಲಿ ಎನ್ನ ಒಂಜಿ ಡ್ರೀಮ್ ಇತ್ತುಂಡು ಪಂಡ ಎಲ್ಲಿ ಪುನ ಎಂಕ್ ಮೂಜಿ ಡ್ರೀಮ್ ಇತ್ತುಂಡು ಒಂಜಿ ಯಾನ್ ಮಲ್ಲ ಆಕ್ಟರ್ ಆವಡು ಒಂಜಿ ಸಿನಿಮಾಡು ಮಾತ ಮನ್ಪೋಡು ಬೊಕೊಂಜಿ ಎಡ್ಡೆ ಇಲ್ಲು ಕಟ್ಟೋಡು ಶೋಕದ ಬೊಕ್ಕೊಂಜಿ ಮೆಗ್ದಿನ ಮದ್ಮೆ ಒಂಜಿ ಪೊರ್ಲುಡು ಮನ್ಪೋಡು ದೇವ್ರ ದೈತೆ ಮೆಗ್ದಿನ ಒಂಜಿ ಇಲ್ಲು ಸಾರಿ ಮದ್ಮೆ ಒಂಜಿ ಪೊರ್ಲುಡು ಆಂಡೆ ಒಂಜಿ ಇಲ್ಲು ಅಂಚೆ ಸಿನಿಮಾಡು ಮಂತೊಂದುಲ್ಲೆ ಅವನ ನಾವಡು ಅಂಚ ದೇವರನ ಆಶೀರ್ವಾದಡು ಬೊಕ ಮಾತೆರ್ನಲ್ಲ ಒಂಜಿ ಸಾಕಾಡು ಫ್ಯಾಮಿಲಿ ದಾಕಲ್ನ ಫ್ರೆಂಡ್ಸ್ ಮಾತ ಎಡ್ಡೆ ಡಾಂಡ್ ಪೂರಲ ಒಂಜಿ ಜವಾಬ್ದಾರಿ ಮುಗಿತಿನ ಒಂಜಿ ಖುಷಿ ಉಂಡು ಎಡ್ಡೆ ಕಡೆಗೆ ಸಂಧಿ ಅಲ್ಲ ಅಲ್ಲಿ ಮಸ್ತ್ ಪ್ರೌಡ್ ಉಂಡು ಎನ್ನ ಮಿತ್ತೆ ಎಂಕ್ ದೇಪನ್ನಗ ಕೆಲವರು ಒಂಜಿ ಪೊಣ್ಣನ 3-4 ಜನ ಅಣ್ಣ ನಕಲು ಸೇರಿದು ಮದ್ವೆ ಅಂತ ಕೊರ್ಪೇರು ಅಂಜನಟಿ ಯಾನು ಒರಿ ಒಂದು ಮಂತ್ ಕೊರನ ಎಂಕ ಒಂಜಿ ದಾದನ ಮಸ್ತ್ ಖುಷಿ ಆಪುಂಡು ಮಾತ್ರ ಒಟ್ಟಿಗೆ ಇತ್ತೇರು ಬಟ್ ಜವಾಬ್ದಾರಿ ಅಂದಿತ್ತಂಕ್ ಅವು ಮಸ್ತ್ ಖುಷಿ ಉಂಡು ಎಸ್ ಇತ್ತ ಈತ ದಿನ ರಕ್ಷಣ್ ಏರನಲ್ಲ ಸಂದರ್ಶನ ಮನ್ಪುನಾಗ ಖಾಲಿ ಒಂಜಿ ಆಲ್ಬಮ್ ಸಾಂಗ್ ದ ಬಗ್ಗೆನ ಒಯ್ತನಲ ಲಿರಿಕ್ಸ್ ದ ಬಗ್ಗೆನ ಅತನ ಒಂಜಾತಿರ್ನ ಸ್ಪೆಷಲ್ ಕಂಟೆಂಟ್ಸ್ ಇನ್ಸ್ಟಾಗ್ರಾಮ್ ಬರ ಬರ್ಪುಂಡು ಓಲ ರೋಡ್ ಸಾರಿ ಇಜ್ಜಿನ ಐಕೊಂಜಿ ಸಾಂಗ್ ಮನ್ಪೋರು ಬರ್ಸ ಬತ್ತಿಜಿನ ಐಕೊಂಜಿ ಸಾಂಗ್ ಮನ್ಪೋರು ಪೂರ ವಿಭಿನ್ನ ರೀತಿಯಿಂದ ದಾದನಲ ಮಂತೊಂದಿಪ್ಪರು ಇನಿತ ಒಂಜಿ ಸಂದರ್ಶನ ಕಲಾವಿದೆ ಎಂದು ಬಂದಾಗ ಇರ್ನ ಕನಸು ಯಾನ್ ಕಲಾವಿದೆ ಆವೋಡು ನಿನಗೆ ಈ ಸ್ಟೇಜಿಗೆ ಇವತ್ತು ಉಂಟುದಾರ ಎಂಚವ ಅವನ ಫೀಲ್ ಅವೇ ನನಗೆ ಪಂಡೈತೆ ಯಾನು ಪಂಡ ಎಂಕ್ ಕೆಲವರು ತುಲೆ ಸ್ಕೂಲ್ ಉಡುಪುನಾಗ ಮ್ಯಾಮ್ ನಕಲ್ ಕೇನ್ವೇರು ನೀನೆಂತ ಆಗುದ ದೊಡ್ಡದ ನಂತರ ಡಾಕ್ಟರ್ ನಾನು ಇಂಜಿನಿಯರ್ ಅಂಚ ಬನಂತೇರು ಯಾನ್ ಅಪ್ಪಗನಿ 3ನೇ ಕ್ಲಾಸ್ ಯಾನ್ ಬಂದಿತ್ತ ಯಾನ್ ಆಕ್ಟರ್ ಆಪೆ ಅಂದೆ ಸೊ ಎಂಕ್ ಅಪ್ಪಗನಿ ಆಕ್ಟಿಂಗ್ ಮಸ್ತ್ ಒಲ್ಲವು ನಮ್ಮ ತುಳು ರಂಗಭೂಮಿ ನಾನು ಇನ್ಸ್ಪೈರ್ ಮಂತಿತ್ತಂಡೆ ಯಾನ್ಲಂಜಿ ನಟೆ ಆವೋಡು ಅಂಚನು ನಟದಿಂದಲ ಉಂಡೇನು ಕೊರಗಜ್ಜಡ ಅಜ್ಜ ಏನೊಂಜಿ ಎಂಚಾನಲ ಪಿಕ್ಚರ್ ಮತ್ತೆ ಬರ್ಪುಲಕ ಮನ್ಪುಲೆ ನಿಲ್ಲಿ ಪುನಾಗ ಸೊ ಅಂಚ ಆಲ್ಬಮ್ಸ್ ಬಂದು ಸ್ಟಾರ್ಟ್ ಮಂತೆ ಒಂಜಿ 10-11 ವರ್ಷ ಆಂಡ್ ಬಟ್ ಜನಕ್ಕೆ ಮಸ್ತ್ ಮೋಕೆ ಕೊರಂಗುಲ್ಲೇರು ಬಟ್ ಯಾನ್ ಎನ್ನಿನ ಅವಕಾಶ ಮಲ್ಪ ತಿಕ್ಕೊಂದಿಜ್ಜಿ ಯಾನ್ ಎನ್ನಿನ ಸಪೋರ್ಟ್ ಮಲ್ಪ ತಿಕ್ಕೊಂದಿಜ್ಜಿ ಅವು ಒಂಜಿ ಹೆಂಗೆ ಬೇಜಾರ ಬಟ್ ತೊಂದರೆ ಜನಕ್ಕೆಲ್ಲ ಮೋಕೆ ಉಂಡು ಒಂಜಿ ಟೈಮ್ ಬರೋಡಿಗೆ ವೈಕಲ್ಲ ಒಂಜಿ ಕಾಲ ಕೂಡ್ದು ಬರೋಡಿಗೆ ಸೂರಜ್ ಬಾಯ್ ಆ ಟೈಮ್ಗೆ ಆ ಕಾಲಕ್ಕೆ ಏನು ಕಾತೊಂದುಲ್ಲೆ ಎನ್ನ ಪ್ರತಿಭೆ ಮಿತ್ತ ಹೆಂಗೆ ನಂಬಿಕೆ ಉಂಡು ಬೊಕ್ಕ ಈತ್ ವರ್ಷ ಏಡಲ್ಲ ಅವಕಾಶ ಕೇಂದಿಜಿ ಹೆಂಗೆ ಚಾನ್ಸ್ ಕೊರ್ಲಿ ಅಂಚೆ ಕೇಂದ್ರ ನೋಲಂಡ ಅವಕಾಶ ಬೈದೋದಾದನ ಗೊತ್ತಿಜ್ಜಿ ಎಂಕೆ ಬಟ್ ಏನ್ ಕೇಂದ್ರ ಬೋಪುಜಿ ಬಟ್ ಎನ್ನ ಒಂಜಿ ಪ್ರತಿಭೆ ಮಿತ್ತ ಹೆಂಗೆ ನಂಬಿಕೆ ಉಂಡು ಅಪ್ಪೆ ಶಾರದ ಕೊಡ್ತಂಜಿ ಕಲೆ ಉಂಡು ಅವು ನಂಬುವೆನು ಬಟ್ ಪ್ರಯತ್ನ ನಿರಂತರ ಅದುಪ್ಪುಂಡು
ಎಸ್ ಖಂಡಿತವಾದಲ್ಲ ಇದು ರಕ್ಷಣ್ ನಮಗೆ ಇಂಟ್ರೊಡಕ್ಷನ್ ಕೊರ್ನಾಗೆ ಹೆಚ್ಚಿನ ಖಾಲಿ ರೀಲ್ ಕ್ರಿಯೇಟರ್ ಒಂಜಿ ಕಂಟೆಂಟ್ ಕ್ರಿಯೇಟರ್ ಆಲ್ಬಮ್ ಸಾಂಗ್ ದಾರ ಬಂದಿರ ಹೆಂಗ್ ಕೆಲವರು ಬೇಜಾರು ಹಾಪುಂಡು ತುಳು ಫಿಲ್ಮ್ ಇಂಡಸ್ಟ್ರಿ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ದಂಚಿನ ಒಂಜಿ ಸೂಪರ್ ಡೂಪರ್ ಹಿಟ್ ಸಿನಿಮಾ ಕೊರ್ನಂಚಿನ ಸಿನಿಮಾ ಎಂಚಿನ ಉಂಡ ಆ ಸಿನಿಮಾದ ಬಹುಶಃ ಪೂರ ಸಾಂಗ್ ಬರೆತಿನಾರ ಈರೆ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಇಡ್ಲ ಹೆಚ್ಚಿನ ಸಾಂಗ್ ಬರೆತಿನಾರ ಈರ್ಸಿ ಒಂಜಿ ಸಾಂಗ್ ಈರ್ ಬರೆತಾರೆ ಸೊ ಉಂದೆತ ಇಂಟ್ರೊಡಕ್ಷನ್ ಹೆಚ್ಚಿನ ಏರ್ಲ ಕೊರ್ಪುಜೀರ್ ಖಾಲಿ ಆಲ್ಬಮ್ ಸಾಂಗ್ ಬಂದ್ಪೇರು ಎಲ್ಲೆಲ್ಲ ವಿಷಯ ಬಂದ್ಪೇರು ಸಿನಿಮಾ ಆಲ್ರೆಡಿ ಬೈದರು ಲಿರಿಕ್ಸ್ ಇಷ್ಟ ಅದು ಇತ್ತ ಪೂರ್ಣ ಪ್ರಮಾಣದ ಒಂಜಿ ಕಲಾವಿದೆ ಅದು ಬರೋಂದುಲ್ಲರು ಒಂದೊಂಜಿ ಬ್ಲೆಸ್ಸಿಂಗ್ಸ್ ಒಂದು ಪನ್ಪರ ಎಂಚ ಖಂಡಿತ ಬ್ಲೆಸ್ಸಿಂಗ್ಸ್ ಬಟ್ ಬಾರಿ ಲೇಟ್ ಅದು ಬ್ಲೆಸ್ಸಿಂಗ್ಸ್ ತಿಕ್ಕಿನಿಂದ ಆಪುಂಡು ಬಟ್ ಮಲ್ಲೆ ಜವ ಎನಕಡೆ ಪಲ್ನಕನೆ ಕಾಲ ಕೂಡ್ದು ಬರೋಡಾತು ಬಟ್ ನೆಕ್ ತುಂಬಿ ಅನ್ನ ಸುರುಕು ಕೆಲವು ಸಿನಿಮಾ ಜೂನಿಯರ್ ಆರ್ಟಿಸ್ಟ್ ಅದು ಪೋಂದಿತ್ತೆ ನಮ್ಮ ಗುಡ್ಲ ಅಂಚಿನ ಐಸ್ ಕ್ರೀಮ್ ಐಟ್ ಮಾತ ಅನ್ನ ಪಿರೋಡ್ ಒಂದು ನಲ್ಪೆರೆ ಅವಲ ಮೋನ ತೋಜಿ ಖಾಲಿ ಬೇರಿ ಕಾರ್ ಮಾತ ಕೆಲವು ಮೂವಿಡ್ ಬ್ಯಾಕ್ ಗ್ರೌಂಡ್ ಡಾನ್ಸರ್ ಅದು ಮಾತ ಪೋಂದಿತ್ತೆ ಸೊ ಒಂಜಿ ಸಂಪೂರ್ಣ ಒಂಜಿ ಫಸ್ಟ್ ಎಂಕ್ ಒಂಜಿ ಸಿನಿಮಾಡ್ ಆಸ್ ಎ ಲಿರಿಸಿಸ್ಟ್ ಆದ್ ಒಂಜಿ ಸಿಂಗರ್ ಆದ್ ಒಂಜಿ ಆಕ್ಟರ್ ಆದ್ ಏನನ್ನು ಲೆತ್ತೊಂಬತ್ತಿನಾರು ವೀರೇಂದ್ರ ಶೆಟ್ಟಿ ಕಾವ್ರು ಆರೆ ನಾನು ಈ ಸಂದಾಡು ಪ್ರತಿ ಟೈಮ್ ನೆನಪು ಮನ್ಪೆ ಆರೊಂಜಿ ಪರಿಚಯ ಎಂಕ್ ಇರ್ ಮುಖ್ಯವಾದ ಕಾರಣ ಅವು ಈ ರಾಣಿ ಒಂಜಿ ಗಂಟೆಂಡ ಪಾತಿರ ಜವನಾಂಡ ಅಂಚಿನ ಎಡ್ಡ ಡೈರೆಕ್ಟರ್ ಎಂಕ್ ತಿಕ್ಕುದೋಯ್ರು ಎಂದ ಪ್ರತಿ ಸಲ ಪುದರ್ ಪನ್ಪೆ ಅಂತ ಬಂದಾಗ ಎಂಕ್ಲಾರಿಗಳ ಮುಖದ ಪರಿಚಯ ಇಜ್ಜಾಂಡಿ ನಾನು ಚಾಲಿ ಪೊಲಿ ಸಿನಿಮಾ ತೂದಿತ್ತೆ ಬಟ್ ಎಂಗಾರ ಪರಿಚಯ ಇಜ್ಜಾಂಡಿ ಪುದರ್ಗೆ ಎಂದಿತ್ತೆ ಬಟ್ ಎಂಕ್ ಪಂಡ ಎನ್ನ ಪರಿಚಯ ಇಜ್ಜಿನಲ್ಲ ಏನ ನಂಬುದು ಏನ ಲೆತ್ತೊಂಬತ್ತದು ಒಂಜಿ ಎಂಕ್ ಸಿನಿಮಾಡ ಎಡ್ಡ ಒಂಜಿ ಪ್ಲೇಸ್ಮೆಂಟ್ ಕೊಡ್ತೇರು ಅಂಚಿನ ಎಡ್ಡ ಮೋಕೆ ತೋಜಾದೇರು ಪಂಡ ನಮ್ಮೊಟ್ಟಿಗೆ ಇತ್ತಿನಕ್ಲೆ ಸುಮಾರು ಜನ ಸಿನಿಮಾ ಮನ್ಪೇರು ಬೇತೆ ಬೇತೆ ಮನ್ಪೇರು ಗುರ್ತಿದ್ನಕ್ಲೆ ನಮ್ಮಲ್ಲಿ ಪೂಜೆರು ಅಂತ ಪರಿಚಯ ಇಜ್ಜಂದೆ ವಾ ಧೈರ್ಯ ಲೈದರ್ ಗೊತ್ತಿಜ್ಜಿ ಬಟ್ ಅಲ್ಪರ್ದು ಬೊಕ್ಕ ಏನು ಫಸ್ಟ್ ಹೆಂಗ್ ಅವಕಾಶ ಕೊರ್ನಿ ಒಂಜಿ ಆ ಸಿನಿಮಾಡ್ ಆರು ಅಂಚದು ನಾರೇ ನಾನು ನೆನಪು ಬಂದ್ಪೋಡ ಪ್ರತಿ ಸಲ ಅಲ್ಲ ಎಸ್ ಖಂಡಿತವಾದ ಮಗನೇ ಮಹಿಷ ಬಹುಶಃ ಇರ್ನ ಒಂಜಿ ಲೈಫ್ ಒಂಜಿ ಮಲ್ಲ ಟರ್ನಿಂಗ್ ಪಾಯಿಂಟ್ ಅಂತ ಬಾನೊಲಿ ಖಾಲಿ ಒಂಜಿ ಅಸಿಸ್ಟೆಂಟ್ ಅಸೋಸಿಯೇಟ್ ಡೈರೆಕ್ಟರ್ ಅಂದೆಲ್ಲ ಒಂಜಿ ಹೀರೋನೊಟ್ಟಿಗೆ ಯಾರನ್ನ ಮೇನ್ ನಿರ್ದೇಶಕರನೊಟ್ಟಿಗೆ ಯಾರನ್ನ ಮಾತಾ ಪ್ರಮೋಷನ್ ಎಲ್ಲ ಒಂದಿತ್ತಾರೆ ಡಿಫ್ರೆಂಟ್ ಕಂಟೆಂಟ್ಸ್ ಆ ಸಿನಿಮಾದ ಪ್ರಚಾರ ಕೂಡ ಮಂತಿತ್ತಾರೆ ಅವು ಸೂಪರ್ ಹಿಟ್ ಆದಿತ್ತಾನೆ ಸಿನಿಮಾದ ಸಕ್ಸಸ್ ಐಕಿರೆ ಕಂಗ್ರ್ಯಾಚುಲೇಷನ್ಸ್ ಥ್ಯಾಂಕ್ ಯು ಸೋ ಮಚ್ ಎಸ್ ಇತ್ತೆ ಇನಿ ಬೈದಿನಂಚಿನ ವಿಷಯ ನಮ್ಮ ಪಿಲಿ ಪಂಜ ಈ ಒಂಜಿ ಸಿನಿಮಾದ ಮುಖಾಂತರ ಇರು ಒಂದು ಪೂರ್ಣ ಪ್ರಮಾಣದ ಕಲಾವಿದೆ ಅನ್ಕೊಂಡು ಧರ್ಮಚಾವಡಿ ಮಂತಿತ್ತ ಅಂದ್ಲ ಪಂಡ ಐಟ್ಲ ಒಂಚೂರು ಲೀಡ್ ಇತ್ತಂಡು ಇಂದು ಇಂದಿಯನ್ನ ಮೂಜಿನ ಸಿನಿಮಾ ಸುರುತ ಕನ್ನಡ ಮಂತಿತ್ತ ಹರೀಶ ವಯಸ್ಸು 36 ಗುರುರಾಜ್ ಎಂಬಿ ನಿರ್ದೇಶನ ಮಂತಿನ ಸಿನಿಮಾ ಸೌ ಫಸ್ಟ್ ಸಿನಿಮಾ ಪೂರ್ಣ ಪ್ರಮಾಣ ಇತ್ತಿನ ಐದು ಪಕ್ಕ ಧರ್ಮಚಾವಡಿ ಇಂದು ಮೂಜಿನ ತುಂದಿರ್ನ ರಡ್ಡನೆ ಸಿನಿಮಾ ತುಳು ರಡ್ನೆ ಸಿನಿಮಾ ಎಸ್ ಇದು ಪಿಲಿ ಪಂಜ ಅವಕಾಶ ಬತ್ತಿನಿ ಎಂಚ ಅವು ಏನ್ ಪಂಡತ್ತೆ ಲಾಸ್ಟ್ ಟೈಮ್ ಎರಡು ತಿಕ್ಕನ ಬಂದಿತ್ತಾನೆ ಪಂಡ ರಮೇಶ್ ರೈ ಕುಕ್ಕೋಳ್ಳಿ ಎನ್ನೊಂಜಿ ಗುರು ಸಾಮಾನ್ಯರು ಎಂಗ್ಲ ಡ್ರಾಮಾಡ್ ಒಂಜಿ 10 ವರ್ಷ ಒಟ್ಟಿಗೆ ವರ್ಕ್ ಮಂತ್ ಒಂದಿತ್ತಿನಾಗಲು ಅಂಚದ ರಡ್ಡು ಸಿನಿಮಾ ಹೆಂಗೆ ಆರು ಅವಕಾಶ ಎತ್ತು ಕೊಡ್ತೀನಿ ಧರ್ಮಚಾವಡಿ ಅಂಚೆನಿ ಪಿಲಿ ಪಂಜ ಈ ಸಿನಿಮಾಡು ಎಂಚ 6 ಏಪಲ ಬಂದಿತ್ತೆ ರಕ್ಷಣೆ ನೀವು ನಿಮ್ಮಲ್ಲ ಜನವಾಡು ನೀವು ಸ್ಟ್ರಗಲ್ ತೂವೊಂದಿಲ್ಲ ಪಂಡಾರು ಬಾರಿ ಮುಟ್ಟಾರು ತೂತಿನಾರೆ ನಾನು ಕರೆಕ್ಟ್ ಅಂಚ ಪ್ರತಿ ಸಲ ಟ್ರೈ ಮಂತ್ ಒಂದಿತ್ತೇರು ಬೇತ ಸಿನಿಮಾ ಮತ್ತೆ ರೆಫರ್ ಮಂತ್ ಒಂದಿತ್ತಾರೆ ಊಲ ಆ ಒಂದು ಇಜ್ಜಾಂಡು ಬಟ್ ಈ ಸಿನಿಮಾಡು ರಡ್ಡು ಸಿನಿಮಾಡ್ ಹೆಂಗೆ ಆರು ಅವಕಾಶ ಕೊರ್ನಿ ಸೊ ಅವರಿಗೆ ಥ್ಯಾಂಕ್ಸ್ ಬಂದ್ಪೈ ಸಂದರ್ಭ ಖಂಡಿತ ಎಸಿದ ಪಿಲಿ ಪಂಜದ ಅವಕಾಶ ದಿಕ್ಕಿನ ಬಗ್ಗೆ ಬಂದರು ಸೊ ಪಿಲಿ ಪಂಜ ಈ ಟೈಟಲ್ ಗೆ ನೀರ್ನ ಫಸ್ಟ್ ರಿಯಾಕ್ಷನ್ ದಾದ ಮನಸ್ಸು ಮಂಡ್ಯದ ದಾದ ಬಲ್ತ ನೀರಿಗೆ ಎಂಕ್ ಆಕ್ಚುಲಿ ಪಂಡ ಪಿಲಿ ಪಂಜ ವರ್ಡ್ ಕೇನೆ ಫಸ್ಟ್ ಟೈಮ್ ಏನು ಪಂಡ ಆಕ್ಚುಲಿ ಪ್ರೋಗ್ರಾಮ್ ಇತ್ತೇನೆ ಶಿವಮೊಗ್ಗಡು ಅಂಚ ಸರ್ ಫೋನ್ ಮಂತೀರಿ ಕುಕ್ಕೋಳಿ ಸರ್ ರಡ್ಡು ಸಿನಿಮಾದ ಅಪಗನೆ ಬನ್ನಿ ರಕ್ಷಣ ರಡ್ಡು ಪಿಕ್ಚರ್ ಡಿ ಮನ್ಪೋಡು ಫೈನಲ್ ಆತನು ಒಂಜಿ ಅಕ್ಟೋಬರ್ ಶೂಟು ಬೊಕೊಂಜಿ ನವಂಬರ್ ಶೂಟು ಒಂಜಿ ಧರ್ಮಚಾವಡಿ ಬೊಕೊಂಜಿ ಪಿಲಿ ಪಂಜ ಓಕೆ ಪಿಲಿ ಪಂಜ ಆಕ್ಚುಲಿ ಕೇನೆ ಫಸ್ಟ್ ಟೈಮ್ ಇಂಟ್ರೆಸ್ಟಿಂಗ್ ಅಂಡ್ ಈಗ ಪಂಡ ಹೊಸತ್ ಪಂಡ ಒಂಜಿ ಲೈನ್ ಸ್ಟೋರಿ ಪಂಡೇರೆ ಎಂಕಾರು ಇಂಚೆಂಚ್ ಒಪ್ಪುಂಡು ನಿನ್ನ ಸೀರಿಯಸ್ ಕ್ಯಾರೆಕ್ಟರ್ ಒಂದು ಒಂಚೂರು ನೆಗೆಟಿವ್ ಶೇಡ್ ಉಪ್ಪುಂಡು ಒಂದು ಸೊ ಖುಷಿ ಅಂಡ್ ಸಿನಿಮಾ ಮಂತೆ ನೆಕ್ಕ ತುಂಬಿ ಏನು ಡ್ರಾಮಾ ಆದುಪ್ಪಾಡು ಆಲ್ಬಮ್ಸ್ ರೀಲ್ಸ್ ಮಾತ ಒಂಚೂರು ಗಮ್ಮತ್ ಫೇಸ್ ಎನ್ನ ಹೆಚ್ಚ ಬಟ್ ಈ ಸಿನಿಮಾಡು ಒಂಜಿ ಮನ್ಪ ಬಂದು ಡ್ರಾಮಾಡ್ಲ ಟ್ರೈ ಮಂತಿಜಿ ಇಂಚಿನ ಕ್ಯಾರೆಕ್ಟರ್ ನಂಗೆ ಫಸ್ಟ್ ಟೈಮ್ ಅಂತೀನಿ ನಂಗೆ ಗೊತ್ತೇ ಇದ್ದೀನಿ ಅಂತ ದಾದ ವಿಷಯ ಅಂದೆ ಅಂಚ ಫಸ್ಟ್ ಅಟೆಂಪ್ಟ್ ಈ ಸಿನಿಮಾಡ ನೆಂಚಿನ ಪಾತ್ರ ಮಸ್ತ್ ಖುಷಿ ಉಂಟು ಪಂಡ ಏಪನ ಆಕ್ಟರ್ ಒಂಜಿ ಪರ್ಫಾರ್ಮ್ ಮನ್ಪೇರ ಒಂಜಿ ಜಾಗೆ ಉಪ್ಪೋಡು ಗೊತ್ತಾಂಡೆ ಬಲ ಡೈಲಾಗ್ ಪನ್ನು ಬೋಲತ್ತು ದಾದ ನಂಗೆ ನಮಕ್ ಆಕ್ಟ್ ಮನ್ಪೇರ ಉಪ್ಪೋಡು ಬಟ್ ಈ ಸಿನಿಮಾಡ ಒಂಜಿ ಆ ಸ್ಪೇಸ್ ಉಂಡು ಆಕ್ಟ್ ಮಲ್ಪೇರೆ ಸೊ ಖುಷಿ ಉಂಡು ಸ್ಪೆಷಲ್ ಪ್ರಯತ್ನ ಒಂಜಿ ಏತದೇನಂತ ಚಿತ್ರೀಕರಣ ವಾವ ಲೊಕೇಶನ್ ಆತನ ನನ್ನ ಒಂಜಿ ಸಾಧಾರಣ 25 ದಿನ ಶೂಟ್ ಮಲ್ದಾನೆತ್ತ ಪಿಲಿ ಪಂಜದ ಅವೆ ಆ ಸೈಡ್ ಪೂರ ನಮಕ್ ನಾಟಕಲ್ ದೇರ್ಲಕಟ್ಟೆ ವಿಟ್ಲ ವರ್ಕಾಡಿ ಆ ಸೈಡ್ ಪೂರ ಒಂಚೂರು ಹಳ್ಳಿದ ಸೈಡ್ ಶೂಟ್ ಬಂದಿನಿ ಪೂರ ಇದು ಹೊಸ ನಿರ್ದೇಶಕರು ಅರ್ನಲ್ಲೊಂದು ಸುರೂತ ಸಿನಿಮಾ ಬೋಜಿ ನಿರ್ದೇಶನ ಎಂಚೈತೆ ಅರ್ನೊಟ್ಟಿಗೆ ಕೆಲಸ ಮಂತಿನ ಅನುಭವ ಇಜ್ಜ್ ಮಸ್ತ್ ಕಂಫರ್ಟೇಬಲ್ ಇತ್ತಂಡೆ ಪಂಡ ಹೆಂಗ್ ಕೋಲ ಪಂಡ ಇಂಚೆನೆ ಮನ್ಪೆ ರಕ್ಷಣ ಅಂಚೆನೆ ಮನ್ಪ್ಲಿನ್ ದಾಲೇಜ್ ಪ್ರೆಷರ್ ಇಜ್ಜ ದಾಲ ಪ್ರೆಷರ್ ಇಜ್ಜ ಅರ ಮಸ್ತ್ ಕೂಲ್ ಡೈರೆಕ್ಟರ್ ಎಂಕ್ ದಾಲ ಡೈಲಾಗ್ ಹೊರಂದಿತ್ತೇರು ಇಂಚೆ ಡೈಲಾಗ್ ಉಪ್ಪುಂಡಿರ್ನ ಬೊಕ್ಕ ಕ್ಯಾರೆಕ್ಟರ್ ಒಂಜಿ ಬಂದಿತ್ತೇರು ಇರಂಚೂರು ನೆಗೆಟಿವ್ ಇಂಚೆ ಕ್ಯಾರೆಕ್ಟರ್ ಉಪ್ಪುಣೊಂದು ಏನ್ ಎನ್ನ ಸ್ಟೈಲ್ ಮಲ್ತೊಂದು ಬೋಂದಿತ್ತೆ ಪಂಡ ಎಂಕೆ ಅಂಚೆ ಪಂಡ ಕೆಲವು ಸಿನಿಮಾ ಅದು ಕೆಲವು ಡ್ರಾಮಾ ತೂದಿತ್ತಿನ ನೆನಪು ಸೊ ಎನ್ನ ಹೇಳಿದ್ನ ಕೆಲ ಸ್ಕಿಲ್ ನ್ಯೂಸ್ ಬಂತದ್ದು ಎನ್ನ ಸ್ಟೈಲ್ ಏನ್ ಮಲ್ತಿತ್ತೆ ಸೊ ಅವರಿಗೆ ಮಸ್ತ್ ಇಷ್ಟ ಆಗ್ತದೆ ಪಂತಿರಾರು ಮಸ್ತ್ ಜೀವ ಕೊಡ್ತಾರೆ ಏನ ಕ್ಯಾರೆಕ್ಟರ್ ಅವು ಹೆಂಗ್ ಕೊಂಚ ಮಸ್ತ್ ಆತ್ಮ ತೃಪ್ತಿ ಉಂಡು
ಆ ನಿರ್ದೇಶಕರು ಏಪಲ ಅಕಲೊಂಜಿ ಒಂಜಿ ಎನ್ನಿನ ಕಲ್ಪನೆ ಉಪ್ಪುಂಡು ಅವು ಅಕಲಿಗೆ 100% ನಾನು ಐತ ಬೆತ್ತು ಖುಷಿ ಬೇತೊಲ್ಲೆಜ್ಜಿ ಅರೆಗ್ಲ ಖುಷಿ ಉಂಡು ಪಾತ್ರ ಮಂತ್ರಿಗೆ ಎಂಕಲ ಖುಷಿ ಉಂಡು. ಇತ್ತ ನಾಟಕಗಳ ಸಿನಿಮಾ ರಂಗಗಳ ಒಂಜಿ ವ್ಯತ್ಯಾಸ ಉಂಡು. ಇತ್ತ ನಾಟಕ ಅಂದ್ ಬನ್ನಿಬೇಟಿಗೆ ಒಂಜಿ 30 ದಿನ ಪ್ರಾಕ್ಟೀಸ್ ಆಪುಂಡು ಒಂಜಿ ಸ್ಟೇಜಿಗೆ ಬರ್ಪೇರ್ ಲೈವ್ ಪರ್ಫಾರ್ಮೆನ್ಸ್. ಸಿನಿಮಾ ಅಂದ್ ಬನ್ನಿಬೇಟಿಗೆ ಒಂಜಿ ಲೈಟ್ ಸೆಟ್ ಮನ್ಪೇರ್ ಒಂಜಿ 2 ಗಂಟೆ ಟೈಮ್ ಬೋರ್ಡ್ ಆರ್ಟಿಸ್ಟ್ ನಕುಲು ಪನ್ನ ಬರ್ತಿಗೆ ಬರಿಯಾರೆ ಆಪುಜಿ ಬನ್ನಗ ದಾದಾಂಡಲ ಒಂತೆ ಒಂಜಿ ರೋಡ್ ದ ಪ್ರಾಬ್ಲಮ್ ದಾದಾಂಡಲ ಒಂಜಿ ಸಮಸ್ಯೆಲು ಪೂರ ಅವೊಂದಪ್ಪ ಬೊಕ ಒಂಜಿ ಇಡೀ ಯೂನಿಟ್ ಒಂಜಿ 30 ಜನನ 50 ಜನನ 100 ಜನನ ಒಂಜಿ ಜಾಗೆಗ್ ಬತ್ತದ ಅಲ್ಪ ಸೆಟ್ ಮಂತ್ ಚಿತ್ರೀಕರಣ ಅಂದವ ಅವು ಎಂಚ ಆ ಪ್ರೊಸೆಸ್ ಎಂಚ ಇರು ನಾಟಕಲೈತೆ ತುಯ್ಯಾರು ನಾಟಕಲ ಪೂರ ಅಭಿನಯ ಎಲ್ಲ ಮಂತಾರು ಸಿನಿಮಾಗ್ ಬರಿಯಾರ ಅನ್ನಗ ಅವು ಇರಗ್ ಖುಷಿ ಕೋರಂದುಂಡ ಅತ್ತನ ಕಾಪುನ ಅಂತೆ ಬಂಗ ಆಪುನ ಎಂಚ ಈಜಿಜ್ಜಿ ಆ ಪಂಡದೆ ಟೈಮ್ ಕೂರ್ದು ಬರೋಡೊಂದು ಬಟ್ ನಾಟಕ ಬೇತೇನೆ ಸಿನಿಮಾ ಬೇತೇನೆ ಸಿನಿಮಾ ದಾವೆಲ್ಲ ಮನ್ಪೋಲಿ ಏತಲ ಟೇಕ್ ಉಪ್ಪುಂಡು 100 ಟೇಕ್ ಉಪ್ಪುಂಡು ಬಟ್ ಡ್ರಾಮಾ ಒಂದೇ ಟೇಕ್ ಗೊತ್ತಾಂಡೆ ಎಂಕ್ ಮಸ್ತ್ ಪ್ರೌಡ್ ಫೀಲ್ ಉಂಡು ಪಂಡ ಯಾನ್ ಡ್ರಾಮಾಡ್ಲೊಲ್ಲೆ ರೀಲ್ಸ್ ಇಡ್ಲೊಲ್ಲೆ ಇವಳು ಸಿನಿಮಾಡ್ಲ ಮಂತೊಂದಿಲ್ಲೆ ಇತ್ತ ಕೆಲವರು ಬಂದ್ಪೇರು ರೀಲ್ ಅತ್ತ ಬಾಯ್ ಬಂದಾನ ಏತಾಂಡಲ್ಲ ಬಟ್ ಇರಗ್ ಡ್ರಾಮಾ ಮನ್ಪುನ ಆತು ಸುಲಭನೇ ಎಜ್ಜಿ ಗೊತ್ತಾಂಡೆ ಪ್ರತಿ ಒಂಜಿ ಪಂಡ ಮತ್ತೆ ಒಂಜಿ ಕ್ಯಾರೆಕ್ಟರ್ ಉಂತೊಡುನಲ್ಲ ಆ ಉಂತುದು ಮತ್ತು ಪಂಡ ಇತ್ತ ಕಾಮಿಡಿ ಗಂಡ ಎಂಚ ಇಂಚ ಮತ್ತೆ ಒಂತೊಲೆ ಎಂಚಲ್ಲ ಅಂತಂದು ಗೊತ್ತಾಂಡೆ ಬಟ್ ಗಂಭೀರ ಪಾತ್ರ ನನಗೆ ಇಂಚೆನೇ ಉಂತೊಡು ಬಕ್ ಒಂಜಿ ವೇಳೆ ಮೈಕ್ ದೆತ್ತೊಂಜಂಡ ಅಯ್ಯು ನಮ್ಮ ಕವರ್ ಮನ್ಪೋಡು ಲೈಟ್ ದೆತ್ತೊನೋಡು ಮುಲ್ಪದ ಅಡೆ ಬೋರ್ಡು ನನ್ನ ಒಂಜಿ ಬಾಡಿ ಲ್ಯಾಂಗ್ವೇಜ್ ಬೋರ್ಡು ಗೊತ್ತಾಂಡೆ ನಮ್ಮ ಕವು ಮತ್ತೆ ಕಲ್ಪರ ದಿಕ್ಕುನು ರಂಗಭೂಮಿಡ್ ಮಾತ್ರ ನಮ್ಮ ಡೈರೆಕ್ಟ್ ಸಿನಿಮಾಡ್ಬೋದು ಮನ್ಪರೆ ಮಸ್ತ್ ಕಷ್ಟ ಗೊತ್ತಾಂಡ ಐಟ್ 100 ಟೇಕ್ 100 ಟೇಕ್ ಮತ್ತೆ ಬೋಪುನ್ ಐಕ್ ನಮ್ಮ ಸಿನಿಮಾಗ ಬೋರ್ಡ್ ನಮಕೊಂಜಿ ಪೂರ್ವ ತಯಾರಿಂದ ಬೋರ್ಡ್ ಆಪುನ್ ಡ್ರಾಮಾ ಗೊತ್ತಾಂಡೆ ಅವು ರಂಗಭೂಮಿಡ ದಿಕ್ಕುನು ಅಂಚಂಗೆ ಮಸ್ತ್ ಪ್ರೌಡ್ ಫೀಲ್ ಉಂಡು ಅಂಚೆ 10 ವರ್ಷ ರಂಗಭೂಮಿಡ್ ಬೆಂತೆ ಅಂದ್ ಅವಂಗೆ ಮಸ್ತ್ ಹೆಲ್ಪ್ ಆಂಡ್ ಸಿನಿಮಾಡ್ ಗೊತ್ತಾಂಡೆ ಮಸ್ತ್ ಬಂಗ ನಮ್ಮ ಇತ್ತ ರೀಲ್ಸ್ ಏತ್ಲ 2 ಲಕ್ಷ 3 ಲಕ್ಷ ಪೋ ಏತ್ಲ ಫೇಮಸ್ ಆವ ರೀಲ್ಸ್ ಮಂತಿನಕ ಅತ್ತೆ ನಾಟಕ ಪಿಕ್ಚರ್ಲ ಮನ್ಪೊಲಿ ಸುಲಭ ಉಂಡು ಬಟ್ ನಾಟಕ ಈಸಿ ಇಜ್ಜಿ ಅವು ಮಸ್ತ್ ಕಷ್ಟ ಉಂಡು. ಎಸಿದ್ದ ಈ ಸಿನಿಮಾದ ಬಗ್ಗೆ ಮನ್ಪುನ ಬಂದಂಡ ವಿಶೇಷವಾದ ಇರಗ್ ಮನಸ್ಸುಡು ಒರಿಯುನಂಚಿನ ಒಂಜಿ ದಿನ ಓಣಲ್ಲ ಉಂಡ ಮಸ್ತ್ ದಿನ ಚಿತ್ರೀಕರಣ ಆದಿಪ್ಪು ಬಟ್ ಮಸ್ತ್ ದಿಗ್ಗಜರ್ಲ ಸುತ್ತಮುತ್ತ ಉಪ್ಪುನಾಗ ಒಂಜಿ ತಮಾಷೆ ತರ್ಲೆ ಅತ್ತುಂಡ ದಾದ ಒಂಜಿ ತುಂಟಾಟ ಮಂತೊಂದುಂಚಿನ ಒಂಜಿ ವಿಶೇಷ ಅನುಭವ ಎಂಕ್ ಅವೇ ಪಂಡ ಮರಪರಾಂಜಿನ ಪಂಡ ಪರ್ಟಿಕ್ಯುಲರ್ ದೌಲೆಜ್ಜಿ ಬಟ್ ಎಂಗ್ ಟೋಟಲ್ ಇಡೀ ಸಿನಿಮಾನೆ ನಾನು ಎಂಜಾಯ್ ಮನ್ಪುವೆ ಪಂಡ ಆ ಸಿನಿಮಾ ಈ ಸಿನಿಮಾ ಅಂದತ್ ಯಾನ್ ಓಲಿತ್ತ ನಂಗೆ ಗಮ್ಮತ್ ಆದುಪ್ಪೋಡು ಜಾಲಿ ಡುಪ್ಪೋಡು ಸೊ ಬೊಕೊಂಜಿ ರಮೇಶ್ ಸರ್ ಇತ್ತಂದ ಅವು ಸೆಟ್ಟೆ ಗಮ್ಮತ್ ಒಂಜಿ ಪಂಡ ಆರು ತುಯ್ಯರಂಚ ವಿಲನ್ಲ ಕುಲ್ಲೇರು ಒಂಜಿ ಮಸ್ತ್ ಸೀರಿಯಸ್ ಫೇಸ್ ಆರ್ನ ಬಟ್ ಆರ್ನಾತ್ ಒಂಜಿ ಕಾಮಿಡಿ ಸೆನ್ಸ್ ಆರ್ನಾತ್ ಒಂಜಿ ಪಂಡ ಮರಳು ಏರ್ಲೆಜ್ಜೇರು ನಿಜ ಬಂದೆ ಇತ್ತದ ಯೂತ್ಸ್ಲ ಆತಿಜ್ಜೇರು ಎಂಕೆರೋ ರಾಪ್ ಮೀರು ಏತ್ ಈತ್ ಕ್ರೇಜಿ ಉಳ್ಳೇರು ಈತ್ ಗಮ್ಮತ್ ಎಂಚ ಮನ್ಪೇರು ಒಂದು ಎಂಕೆರೋ ರಾಪುಂಡು ಗ್ರೇಟ್ ಮರ ನಿಜವಾದ ಕೆಲವರು ಮೈಂಡ್ ದಾದೊಪ್ಪುಡು ಬಂದಾಗ ನಮ್ಮ ವರ್ಷ ಒಂಚೂರು ಸೀರಿಯಸ್ ಉಪ್ಪೋಡು ಅಂಚ ಉಪ್ಪೋಡು ಒಂದು ಉಪ್ಪುಂಡು ಮಂಡೇಡು ಬಟ್ ನಮ್ಮ ಏತ್ ಮಲ್ಲಾಂಡಲ್ಲ ನಮ್ಮ ಒಂಜಿ ಆ ಜೋಕ್ಲಾಟಿಗೆ ಉಪ್ಪೋಡು ನಮ್ಮ ಪ್ರತಿಯೊಂದು ಮೂಮೆಂಟ್ಲ ಎಂಜಾಯ್ ಮಲ್ಪೋಡು ಒಂದು ಉಪ್ಪುಂಡು ಕದನ್ ರಮೇಶ್ ಸರ್ ತುಲೆ ಯಾರು ಮಲ್ಲಕ್ಲೊಟ್ಟಿಗೆ ಮಲ್ಲಕ್ಲಾದ ಉಪ್ಪೇರಿ ಎಂಗ್ಲಂಜಿ ಎಲ್ಲೆಕ್ಲೊಟ್ಟಿಗೆ ಎಲ್ಲೆಕ್ಲಾದ ರೀಲ್ಸ್ ಬಂತೊಂದು ಗೊತ್ತಾ ನೆಂಚದ ನಾನು ಓವರ್ ಆಲ್ ಶೂಟಿಂಗ್ ಪ್ರೊಸೆಸ್ ಏನು ಜಾಲಿ ಮಂದೆ ಎಂಕ್ ಆರು ಇತ್ತನೇ ಜಾಲಿ ಯಾವ ಡ್ರಾಮಾ ಇತ್ತನೆಲ್ಲ ಸಿನಿಮಾ ಇತ್ತನೆಲ್ಲ ರಡ್ಡು ಧರ್ಮ ಚಾಡಿನ ಇಟ್ಟಿಲ್ಲ 6 ಬರೀ ಇತ್ತಿರ್ತಾನೆ ಜಾಲಿ. ಎಸ್ ಇತ್ತ ನಿರ್ಮಾಪಕರ ಬಗ್ಗೆ ಬನ್ನೋಡು ಒಂಜಿ ಸಿನಿಮಾ ಅಂದ್ ಬನ್ನಿಬೇಟಿಗೆ ಕನಗಟ್ಟನ ನಿರ್ದೇಶಕರಿಗೆ ಒಂಜಿ ಸುಲಭ ಅವೆ ನಂಜಿ ಬರೆಪುನಲ್ಲ ಸುಲಭ ತೆರೆತ ಮಿತ್ತು ಕನವಡ ನಿರ್ಮಾಣ ಸಂಸ್ಥೆದ ಒಂಜಿ ಸಾಕಾರ ಪೂರ್ಣ ಪ್ರಮಾಣ ಬೋಡೆ ಒಂಜಿ ಸಿನಿಮಾ ಎಡ್ಡೆ ಬರೋಡು ದೇಪನ್ನ ಈತ ತುಲೆ ಇದು ಪ್ರಚಾರ ಬಾರಿ ಎಡ್ಡೆಡ ಒಂದು ಕಂಟೆಂಟ್ ಅದ ಕ್ವಾಲಿಟಿ ಬಗ್ಗೆ ಜನಕುಲು ಟೀಸರ್ ಅತನ ಸಾಂಗ್ ತೂದು ಬಾರಿ ಪಾತಿರೊಂದುಲ್ಲೆ ಪ್ರತಿಕಿ ಯು ಪೂಜಾರಿ ಅಂದು ಸುರುತ್ತ ಸಲ ನಿರ್ಮಾಣ ಮಂದಿದ್ದೀರಿ ಏನ್ ಚೇತನ ಒಂದು ನಿರ್ಮಾಣ ಸಂಸ್ಥೆದ ಇತ್ತ ಕೆಲವರು ದಾದ ಗೊತ್ತುಂಡೆ ಕೆಲವರಿಗೆ ಒಂಜಿ ಸಿನಿಮಾ ಮನ್ಪೋಡು ಒಂದು ಉಪ್ಪುಂಡು ಗೊತ್ತಾಂಡೆ ಆಸ್ ಅಕಲ ಕಾಸು ಉಪ್ಪುಂಡು ಅದು ಸಿನಿಮಾ ಮನ್ಪೇರು ಬಟ್ ಅಕ್ಲಿ ಸಿನಿಮಾದ ಬಗ್ಗೆ ಪ್ಯಾಷನ್ ಉಪ್ಪುಜಿ ಐತ ಬಗ್ಗೆ ಎಜುಕೇಶನ್ ಉಪ್ಪುಜಿ ಒಟ್ರಾಸಿ ಬತ್ತ ಪಿಕ್ಚರ್ ಮನ್ಪೇರು ಪಂಡ ಕ್ವಾಲಿಟಿ ಉಪ್ಪುಜಿ ಕತೆ ಕಾತು ಒತ್ತು ಕೊರ್ಪುಜೇರು ಇಂಚಿನ ಮಾತು ಉಪ್ಪುಂಡು ಗೊತ್ತಾಂಡೆ ಬಟ್ ಅಕ್ಲಿ ಪಿಕ್ಚರ್ ಮನ್ಪೋಡು ಪಿಕ್ಚರ್ ಮನ್ಪೇರು ಬಟ್ ಪ್ರತಿಕನ್ನ ಎಂಚತ್ತಾರು ಕತೆಕ್ಲ ಒಂಜಿ 40 ದಿನ ಕುಲ್ದೇರು ಗೊತ್ತಾಂಡೆ ಕತೆ ಇಂಚ ಬೋರ್ಡ್ ಅಂಚ ಬೋರ್ಡ್ ಒಂದು ಬೊಕ್ಕ ನಿಗ ಸಿನಿಮಾ ತೋಣ ಗೊತ್ತಾವ ಕ್ವಾಲಿಟಿ ಇಡ್ಲ ಕಾಂಪ್ರಮೈಸ್ ಆತಿಜೇರಾರು ಗೊತ್ತಾನೆ ಇಂಜಿನ ಬೋರ್ಡ್ ಸಿನಿಮಾಗ್ ಕೊಡ್ತೀರು ಗೊತ್ತಾನೆ ಡೈರೆಕ್ಟ್ ದಾದ ಕೇಂದ್ರ ನನ್ನ ಕೊಡ್ತೀರು ಕ್ವಾಲಿಟಿ ಇಡಾರು ಒಟ್ಟು ಕಾಂಪ್ರಮೈಸ್ ಆತಿಜೇರು ಬೊಕ್ಕ ಇವನು ಪ್ರಮೋಷನ್ಗಳು ಅಂಚೇನೆ ಇತ್ತ ಹೆಂಗ್ ಮತ್ತೆ ಪ್ರಮೋಷನ್ ವಿಷಯ ಡಿಸ್ಕಷನ್ ಮಂತೊಂದುಪ್ಪ ಮಲ್ಪುಗ ರಕ್ಷಣ ಅಂದ್ ಬಟ್ ಮಾತೆಗ್ಲ ಅಗ್ರಿ ಆಪಿಂದತ್ತು ಬಟ್ ಆಲ್ಮೋಸ್ಟ್ ಪ್ರಮೋಷನ್ ಗಿತ್ತ ಬೇತೆ ಸಿನಿಮಾಡ್ಲ ಮಂತಿನದಾತ್ರ ಹೆಂಗ್ ಗೊತ್ತುಂಡು ಪ್ರಮೋಷನ್ ಕೆಲವರು ಕಾಸು ಕೊಡ್ಜೀರು ಗೊತ್ತಾಂಡಿ ಪಿಕ್ಚರ್ ಇತ್ತ ಏಪಲ ದಾದ ಗೊತ್ತುಂಡೆ ಪಿಕ್ಚರ್ ಮನ್ಪುನ ಹಿಡ್ದಿಲ್ಲ ಜನಕ್ಲೆಗ್ ಪ್ರಮೋಷನ್ ಮನ್ಪುನ ಮಸ್ತ್ ಇಂಪಾರ್ಟೆಂಟ್ ಒಂಜಿ ಪ್ರಾಡಕ್ಟ್ ಬರೋದು ಗೊತ್ತಾವಡದ್ದು ಅಂಚದ ಪ್ರಮೋಷನ್ಗಳ ಪಂಡ ಆಲ್ಮೋಸ್ಟ್ 6 ಆಪ್ನೋಡ್ ಸಪೋರ್ಟ್ ಮಂತೊಂದುಲ್ಲೇರು ಬಟ್ ಪ್ಯಾಷನ್ ಉಂಡಾರೇಗ್ ಗೊತ್ತಂಡೆ ಸಿನಿಮಾದ ಒಂಜಿ ಪ್ಯಾಷನ್ ಉಂಡಾರೇಗ್ ಅಂಚದ ಪುನಗ ಅಂಚ ಪ್ಯಾಷನ್ ಇತ್ತ ನಾನು ಸಕ್ಸಸ್ ಆಪುಂಡು ಗೊತ್ತಂಡೆ ಬೊಕ್ಕ ಪೂರ ತೆನಿ ಪಂಡ ಇನ್ವಾಲ್ವ್ ಆಪೇರಾರು ಬೀಜಮ್ದ ಬಗ್ಗೆ ಆವಡು ಸೀಜಿದ ಬಗ್ಗೆ ಆವಡು ಪ್ರತಿ ಒಂಜಿ ಡೇ ನೈಟ್ ಪೋಪೆ ಐತ ಬಗ್ಗೆ ಪಿರೋಡ್ ಪೋಪೆ ಅಂಚ ಅನ್ನ ಹಂಬಲ ಉಂಡು ಗೊತ್ತಂಡೆ ಬೊಕ್ಕ ಆ ಒಂಜಿ ತುಡಿತ ಉಂಡಾರೇಗ್ ಮನ್ಪುಡು ಶೋಕು ಮನ್ಪುಡು ಎತ್ತಾವಡು ಒಂದು ಆ ಪ್ಯಾಷನ್ ಬೋರ್ಡ್ ಏಪಲ ಅಂಚ ಆ ಪ್ಯಾಷನ್ ಆರೆ ನೇಪಲ ಗೆಂದವಳು ಪನ್ಪೇನ್ ಈ ಸಿನಿಮಾ ಗೆಂದು ಆರು ಖಂಡಿತ ಅವ್ಲ ಗೆಂದಿರು ಬೊಕ್ಕ ಎಂಗ್ಲಿ ಮತ್ತೆ ಮಸ್ತ್ ಕಂಫರ್ಟೇಬಲ್ ಫ್ರೆಂಡ್ಲಿ ಅದು ಉಲ್ಲೇರು ಬೊಕ್ಕ ಪೇಮೆಂಟ್ಲ ಕೊಡ್ತೀರು
ಅವು ಇಂಪಾರ್ಟೆಂಟ್. ಅವು ಆತ ಸೀರಿಯಸ್ಲಿ ದ್ಯಾಪನ್ನಾಗ ಪ್ರತಿಯೊಂದು ಕಲಾವಿದರಿಗೆಲ್ಲ ಇದು ಸುಮಾರು ಸಿನಿಮಾ ಹೆಂಗೆ ಏನು ಬೆನ್ಪಾ ಬೇರೆ ಪಂಡ ಆಕ್ಟರ್ ಆತು ಗತ ನಿಖಿಲೇಲ್ ಗೊತ್ತು ಪ್ರಮೋಷನ್ ಟೀಮ್ ಆದುಪ್ಪು ಗತ ಟೆಕ್ನಿಕಲ್ ಟೀಮ್ ಆದುಪ್ಪು ಬೆನ್ಪಾ ಬೇರೆ ಬಟ್ ಕಾಸು ಲಾಸ್ಟ್ ಮೂಮೆಂಟ್ ಕೈದೇರ್ಪೇರು ಗೊತ್ತಾನೆ. ಬಟ್ ಈ ಸಿನಿಮಾಡಾರು ಏರೆಗ್ಲ ಕಾಸು ಬಾಕಿಂದು ಇಜ್ಜಿ ಒಂಜಿ 2-3 ಲೇಟ್ ಆದುಪ್ಪು ಬಟ್ ಹೆಂಗ್ ಗೊತ್ತಿತ್ತಿಲ್ಲಕ ಅವಶ್ಯ ಏರೆಗ್ಲ ಕೊರಂದೆ ಅಂಚೆ ಮತ್ತೆ ಇಜ್ಜಿ ಬಟ್ ಹೆಂಗ್ ಖುಷಿ ಉಂಡವು ನಮಕ್ಲಿಂದ ದಾದಾಂಡ್ಲ ಏರಿಯಾನ್ಲ ಟೀಮ್ ಕೊಂಚ ಅಂಚೆ ಮನ್ಪು ಎಂಚ ಅನ್ಪು ನಮ್ಮ ಒಂಜಿ ದುಂಪೋದು ಬಲೆ ಪೇಮೆಂಟ್ ಅಂದ್ 70 ಕೊರ್ಪೆ ನಾವು ಮತ್ತೆ ಧೈರ್ಯ ಬರ್ಪುಂಡು ಗೊತ್ತಾನೆ ಒಂದು ಪ್ರೊಡ್ಯೂಸರ್ ಅಂಚೆ ಇಜ್ಜೇರು ಗೊತ್ತಾನೆ ಒಂದು ಖುಷಿ ಉಂಡು. ಸೊ ಇದು ರಕ್ಷಣ್ ಇರ್ನಾಯನ್ನ ತೂಪುನ್ ಬಂದ ಇರೇಗ ಪ್ರತಿ ಸಲ ದಾದನ ಹೊಸತನ ಕಲ್ಪೆರ ಪೂರ ಬಾರಿ ಇಷ್ಟ ಮಸ್ತ್ ಅಂಚಾದ್ ಈ ಸಿನಿಮಾ ಇರ್ನ ಸುತ್ತಮುತ್ತ ರಕ್ಷಣ ಸುತ್ತಮುತ್ತ ಪೂರ ನುರಿತ ಕಲಾವಿದರು ರೂಪಕ್ಕ ಅವಾರ್ಡ್ ಪ್ರಕಾಶ್ ಅಣ್ಣೆ ಧರ್ಮನಗರ ಆದಿಕ್ವಾಡ್ ರಮೇಶ್ ಕುಕ್ಕೋಳಿ ಆದಿಪ್ಪಾಡ್ ವೇದ ಮಸ್ತ್ ಕಲಾವಿದರ್ನ ಕೊಲ್ಲಿರು ದಾದ ಕಲ್ತಾರೆ ಈ ಸಿನಿಮಾ ಕಲಾವಿದರ್ನ ಒಟ್ಟಿಗೆ ತಂಜಿ ಒಡನಾಟ ಹೆಂಗ್ ಪಂಡ ನೆಟ್ ಮಸ್ತ್ ಜನ ದಿಗ್ಗಜರು ಉಳ್ಳೇರು ಬಟ್ ಹೆಂಗ್ ಅಕ್ಲೊಟ್ಟಿಗೆ ಮಾತನೊಟ್ಟಿಗೆ ಹೆಂಗ್ ಮನ್ಪರ ತಿಕ್ಕಿಜಾಂಡಿ ಬಂಡ ಎಲ್ಲೆಲ್ಲೇ ಬಿಟ್ಟು ದಿಕ್ಕಿನಿ ಕುಕ್ಕೋಳಿ ಸರ್ನೊಟ್ಟಿಗೆ ಅವಾರ್ಡ್ ಬೊಕ್ಕ ಪ್ರಕಾಶ್ ಅನ್ನೊಟ್ಟಿಗೆ ರೂಪಕ್ಕನೊಟ್ಟಿಗೆ ಅಕ್ಲೊಟ್ಟಿಗೆ ಮತ್ತೆ ಆಲ್ರೆಡಿ ಅಂತ ತುಂಬು ಮತ್ತೆ ಆಕ್ಟ್ ಮಲ್ತಿದೆ ಆನೆ ಬಟ್ ಹೆಂಗ್ ಮಸ್ತ್ ಮಂಡ ಅಕ್ಲೊಟ್ಟಿಗೆ ಇನ್ವಾಲ್ವ್ಮೆಂಟ್ ತಿಕ್ಕಿಜಿ ಅಂಚದ ಪುನಗ ಹೆಂಗ್ ಅಕ್ಲೊಟ್ಟಿಗೆ ಆಕ್ಟ್ ಮನ್ಪುನ ಒಂಜಿ ಖುಷಿ ಅವು ಎಂಜಾಯ್ ಮಲ್ತೇನೆ ಆ ಪ್ರೊಸೆಸ್. ಪಿಲಿ ಪಂಜ ಇರ್ನ ನಿರೀಕ್ಷೆ ಎಂಚುಂಡು ಸಿನಿಮಾದ ಬಗ್ಗೆ ದಯಪಂಡಿತ್ ಇರು ಉಳ್ಳೇರೆಂದು ಆಲ್ರೆಡಿ ಸೋಷಿಯಲ್ ಮೀಡಿಯಾ ಡೈಟ್ ನೆಟ್ ಪೂರ ಪಾಡ್ನಾಗ ಒಂಜಿ ಸರ್ಕಲ್ ದಾಕಲ್ ಒಂಜಿ ಸಪೋರ್ಟ್ ಬರ್ಪುಂಡು ಇರ್ನ ಫ್ರೆಂಡ್ ಸರ್ಕಲ್ ಬೋಯ್ ನಮ್ಮ ಹುಡುಗೆ ಮಾರ ಇಮೇನ ಪಿಕ್ಚರ್ ಬರೋದು ನಮ್ಮ ಪೋಡು ತೂವೋಡು ಫ್ಯಾಮಿಲಿ ದಕುಲ್ಲ ಬಂದ್ಪೇರು ನಮ್ಮ ಒಂಜಿ ಇಲ್ಲದ ಬಾಲ ಇಮೇಗ ಒಂಜಿ ಸಪೋರ್ಟ್ ಮಾಡಿ ಎಂಚ ಬರೋದು ಅಕ್ಲಿಗೆ ಮಾತ್ರೆಗಳ ಖುಷಿ ಉಂಡು ಮಾತ್ರೆಗಳ ಹಂಗೆ ಸಿನಿಮಾ ಎಡ್ಡ ಪಾತ್ರ ಮಂತೊಂದುಲ್ಲೆ ಅಂದ್ ಬಟ್ ಯಾನ್ ಕಂಪ್ಲೀಟ್ ಸಿನಿಮಾ ಯಾನ್ ತೂತಿಜಿ ಪಂಡ ಟೆಕ್ನಿಕಲ್ ಶೋಲ್ ಹೆಂಗ್ ತೀರ ತಿಕ್ಕಿಜಿ ಎನ್ನ ಕ್ಯಾರೆಕ್ಟರ್ ಮಾತ್ರ ಹೆಂಗ್ ಗೊತ್ತುಂಡು ಇಂಚ ಅಂದ್ ಬೊಕ್ಕ ಓವರಾಲ್ ಸಿನಿಮಾದ ಹೆಂಗ್ ದಾದಂದೆ ಗೊತ್ತಿಜಿ ಬಂಡ ಆ ಡೈರೆಕ್ಟರ್ ಕೇನ್ ಹೆಂಗ್ ಪಿಕ್ಚರ್ ತೋಜಲ್ಲಿ ಬಂದಾಗ ಜೀರ್ತೀರ ಬಲ್ಲಿ ಈಗ ಕೊಂಚ ನಿರೀಕ್ಷೆ ಒಪ್ಪೋಡು ಎಂಚ ಉಂಡು ಒಂಜ ಕ್ಯೂರಿಯಾಸಿಟಿ ಬೋರ್ಡು ಬರೋದು ಮಣ್ಣಿಂಗ್ ಸಿನಿಮಾಗೆ ದಾಲ ಗೊತ್ತುಜಿ ಬಟ್ ಪಿದೇಡ್ ಮಾತಿರೆಗ್ಲ ಖುಷಿ ಉಂಡು ಫ್ಯಾಮಿಲಿ ದಾಕಲ್ಲ ಕಾತೊಂದೇರು ಎಂಚ ಮಲ್ತಿದೆ ತೂಕನ್ ಬಟ್ ಎಂಕಲ್ ಒಂಜಿ ದಾದನ ಒಂಜಿ ಕ್ಯೂರಿಯಾಸಿಟಿ ಉಂಡು ಪಂಡ ಈ ಪಾತ್ರ ಎಂಚ ಜನಗಳು ರಿಸೀವ್ ಅನ್ಪೇರು ದಾದ ಪನ್ವೇರು ಉಂದು ಸೊ ಒಂಜಿ ಯಾನ ಕಾತೊಂದುಲ್ಲೆ ಎಂಚ ರಿಯಾಕ್ಷನ್ ಉಪ್ಪುಂದು. ಪಿಲಿ ಪಂಜ ಒಂಜಿ ತುಳು ಇಂಡಸ್ಟ್ರಿ ದಾದ ಒಂಜಿ ಡಿಫ್ರೆಂಟ್ ಸಿನಿಮಾ ಅವ ಎನ್ನ ಪ್ರಕಾರ ಖಂಡಿತವಾಗ್ಲ ಪಂಡ ಮುಲ್ಪ ಒಂಜಿ ಏಪಲ ಒಂಜಿ ಒಂಜಿ ಕೊರಗುಂಡು ಒಂಜಿ ಬುಲಿಪುಂಡು ಸೇಮ್ ಒಂದು ಏತ್ ಹೊರನ ಕಾಮಿಡಿ ಮನ್ಪುವರೆ ಉಂದು ಅಂಚದ ಪುನಃ ನೆಟ್ಟೊಟ್ಟಿಗೆ ಕಾಮಿಡಿ ಎಮೋಷನ್ ಪ್ಲಸ್ ಒಂಜಿ ಪಂಡ ಸೀರೆ ವಿಚಾರನೆ ಪನ್ಪನ ಮಾಡು ಕತೆಗೆ ಹೆಚ್ಚು ಒತ್ತು ಕೊಡ್ತೀರಿ ನೆತ್ತಿ ಅಂಚದ ಪುನಃ ಪಂಡ ಪೂರ ಮಿಶ್ರಿತ ಇತ್ತಿನ ಒಂಜಿ ಸಿನಿಮಾ ಅಂಚ ಪನ್ಪುನಗ್ಲಿ ಈ ಸಿನಿಮಾನಿಗೆ ಎಂದಾವಡು ಗೊತ್ತಾಂಡೆ ಬೊಕ್ಕ ಹೊಸತು ಟೆಕ್ನಾಲಜಿ CG ವರ್ಕ್ ಎಲ್ಲ ಬಹುಶಃ ತುಳುಟು ಫಸ್ಟ್ ಟೈಮ್ ಮೇ ಬಿ ಮನ್ಪುನ್ ತೋಜು ಟೀಸರ್ಡ್ ಮತ್ತೆ ಆಲ್ರೆಡಿ ತೂದುಪ್ಪಾರ ಒಂಜಿ ಪಿಲಿತ ಸೈನ್ ಮತ್ತೆ ಫಸ್ಟ್ ಟೈಮ್ ನೆಟ್ಟು ಕನ್ನದೇರು ಕಣ್ಣುಗಳ ಒಂಜಿ ತೂಪುನಂಚಿನ ಒಂಜಿ ಇಂಪು ತಂಪು ಮಾತ ಉಂಡು ಸೊ BGM ಲಾ ಎಡ್ಡೆ ಕೊಡ್ತೇರು ಪುನಗ ಸಿನಿಮಾಲ 2 ಗಂಟೆ ಉಪ್ಪು ನೆಚ್ಚ ಡ್ರಾಗ್ ಇಜ್ಜಿ ಸೊಂಚದು ಪುನಗ ಕತೆ ಕಾಮಿಡಿ ಎಮೋಷನ್ ಲವ್ ಪೂರ ಉಂಡು ಮಿಶ್ರ ಉಂಡು ಅಂಚದು ಪುನಗ ಜನಗಳಿಗೆ ಇಷ್ಟ ಆവുന്ന ಎನ್ನ ಅಭಿಪ್ರಾಯ ಬಟ್ ಸಿನಿಮಾನಿಗೆ ಎಂದಾವಡು ಜನಕುಲು ಮುಲ್ಪ ಬರೋಡು ನಮ್ಮ ತುಳುಕು ಸಪೋರ್ಟ್ ಮನ್ಪೊಡು ದಯಪನ್ನಗ ಆಡಿಯನ್ಸ್ಗೂ ಮೇಯ್ನ್ ನಮ್ಮ ಕಲಾವಿದರೆ ಮುಖ್ಯವಾದ ಬೋರ್ಡೈನೆ ಕಲಾವಿಮನ ಆಶೀರ್ವಾದ ಪ್ರೋತ್ಸಾಹ ಸತ್ಯ ಆಗ್ಲಿ ಬರೋಡು ತೂವೋಡು ಸಿನಿಮಾ ಕತೆ ಕತೆ ಪನ್ಪರ ನಿಗ್ಲೇಪಲ್ಲ ಸಂಜೆ ಕತೆ ಮಂತದ ಬಲಿ ತೂಲಿ ರಕ್ಷಣ್ ನೆಕ್ಸ್ಟ್ ದ ಎಂಚಿನ ಪಂಜುಲು ಸಿನಿಮಾ ರಂಗಡ ಎಂಚ ಉಂಡು ಈತ ಇರ್ನ ಲೈನ್ ಅಪ್ ಸಿನಿಮಾಲು ಎನ್ಕ್ವೈರೀಸ್ ಉಂಡ ಅದನ್ನ ಅವಕಾಶ ಬರೋಂದುಂಡ ಎಂಚ ಅದಾದ ಈ ಜಾನ್ ಪಂಡೈತೆ ಅನ್ಲ ಹೆಂಗ್ ಪಂಡ ಮುಲ್ಪ ಅವಕಾಶ ಇತ್ತು ಈರ್ ಪಂಡರೆ ಕಡೆ ರಾಜ್ಯದ ಸಾಂಗ್ ಇಟ್ಟಾಣ ಬಟ್ ಮಾತುಕಟ್ಲೆ ಅಂತ ಮೆಹಂದಿ ಅಲ್ಪ ಹೋಸ್ಟ್ಗೆ ಪೋಪೆ ಕೆಲವೊಂದು ಈವೆಂಟ್ ತೂಪೆ ಅಲ್ಪ ರಾಜ್ಯದ ಸಾಂಗ್ಸ್ ಪ್ಲೇ ಮನ್ಪೇರು ಯೂಟ್ಯೂಬ್ ಮಿಲಿಯನ್ ಗಟ್ಲೆ ವ್ಯೂಸ್ ಪೋತುಂಡು ಬಟ್ ಹೆಚ್ಚಿನಗ್ಲೆ ಗೊತ್ತು ಜಾನ್ ಲಿರಿಸಿಸ್ಟ್ ಅಂದ ಆ ಸಿನಿಮಾ ಆಯ್ ಬೊಕ್ಕ ಹೆಂಗ್ ಬೈಟ್ಲ ಲಿರಿಕ್ಸ್ ದ ಅವಕಾಶನೇ ಬಾಯಿಸಿ ಲಿರಿಕ್ಸ್ ದ ಬುಡ್ಲೆ ಈವನ್ ಇತ್ತೆ ಕೆಲವು ಕಾಮಿಡಿ ಸಾಂಗ್ಸ್ ಇದು ಪಂಡರೆ ಕಡೆ ರೋಡ್ ದ ವರ್ಷದ ಮಾತ ಅವ ಮತ್ತೆ ಆತ ರೀಚ್ ಆಪುಂಡು ಆತ ವೈರಲ್ ಆಪುಂಡು ಬಟ್ ಸಿಂಗಿಂಗ್ ಇಂಡಾವಡು ಆಕ್ಟಿಂಗ್ ಇಡ್ಲಾವಡು ಈ ಜೋಲೆ ಜನ್ ಮಗನ ಮೇಲೆ ಶೇಪಕ್ಕೆ ಆಕ್ಟ್ ಮಂದಿನ ಧರ್ಮ ಚಾವಡಿ ಪಿಲಿ ಪಂಜ ಅಡ್ಡೇ ಸಿನಿಮಾ ಬರ್ತೀನಿ 3 ವರ್ಷ ಗ್ಯಾಪ್ ಇಜ್ಜಿ ಓಲ್ ಎನ್ಕ್ವೈರಿ ಇಜ್ಜಿತ್ತ ಮುಟ್ಟಲ್ಲ ತರವಾಡದ ಒಂಜಿ ಪಿಕ್ಚರ್ ಬರೋದುಂಡು ಐಟ್ ಒಂಜಿ 2 ಸಾಂಗ್ ಬರತ್ತೆ ಅನ್ ಬೇತೆ ಓಲ ಪಾತ್ರ ಕತೆ ಇಜ್ಜಿ ಇಜ್ಜಿ ಯಾನೆ ಬೊಟ್ಟುನಿ ಯಾನೆ ನಲಿಪುನು ಬೊಕ್ಕ ಹೆಂಗ್ ನಿರೀಕ್ಷೆ ಎಲ್ಲ ಇಜ್ಜಿ ಗೊತ್ತಾಂಡೆ ಹೆಂಗ್ ನನ್ನ ಸಿನಿಮಾಡೇ ತಿಕ್ಕೋಡು ಒಂದು ಮಲ್ಲಜಿ ಜನಗಳು ಸಿನಿಮಾ ತೂಪಿನ ಜಾಸ್ತಿ ಸೋಷಿಯಲ್ ಮೀಡಿಯಾ ತೂಪೇರಿ ಇರಗಳ ಗೊತ್ತುಪ್ಪವು ಅಂಚದು ಪುನಗ ಸೋಷಿಯಲ್ ಮೀಡಿಯಾ ದಾತನಲ್ಲ ಒಂದು ಎಡ್ಡೆ ವೇದಿಕೆ ನಮಕ್ ಐಟೆ ಯಾನೆ ಬೊಟ್ಟುನಿ ಯಾನೆ ನಲಿಪುನು ಐಟೆ ಐ ನೆಟ್ ದಿಕ್ಕಿನ ಕಾಸು ಎಂಕಿ ಯಾನೆ ಇನ್ವೆಸ್ಟ್ ಮನ್ಪುನು ಜನಗಳಿಗೆ ಎಂಟರ್ಟೈನ್ಮೆಂಟ್ ಆನ ಅಂಡ್ ಆತೆ ಜಿಗ್ಗತೆ ಜಿಗ್ಗ ಅಂಚ ಆತೆ ಅವಕಾಶಕ್ಕೆ ಕಾತೊಂದಿಜ್ಜಿ ನಮ್ಮ ಪ್ರಯತ್ನ ನಿರಂತರ ಅದುಪ್ಪುಂಡು ಜಿಗ್ಗ ಎಂಚ ಹೋಗಲ್ಲ ಜಿಗ್ಗ ಆಕ್ಚುಲಿ ನಮ್ಮ ಮಂತಿನ ಎನ್ನ ಯಾನೆ 11 ವರ್ಷ ಅಂಡ್ ಆಲ್ಬಮ್ ಸಾಂಗ್ ಶಾರ್ಟ್ ಫಿಲ್ಮ್ ಅವ ಮಂತುನ ಎನ್ನ ಕೆರಿಯರ್ ದ ಬಿಗ್ಗೆಸ್ಟ್ ಅಂಡ್ ರಿಚೆಸ್ಟ್ ಆಲ್ಬಮ್ ಸಾಂಗ್ ಅಂತ ಪನ್ನಲ್ಲಿ ಜಿಗ್ಗ ಬಟ್ ಸಾಧಾರಣ ಲಕ್ಷ ಗಟ್ಟಲೆ ಖರ್ಚು ಬಂದಿರಾರು ಬಟ್ ಹೆಂಗಾಯ್ತಾ ರೆಸ್ಪಾನ್ಸ್ ದಾಯಗ ಆತ ಬರೊಂದಿಜ್ಜಿ ಬಟ್ ಕಮೆಂಟ್ ಇಟ್ಟು ಪಾಡೊಂದುಲ್ಲೇರು ಇನ್ನು ಮಿಲಿಯನ್ ಪೋಡು ಮಾರೆ ತುಳು ಟಿಂಚಿನ ಪ್ರಯತ್ನ ಆತುಜಿ ಇಂದು
ದಾಪ ನಾತ್ ಖರ್ಚು ಮಂತಿದ್ದೇರಿ ನಾನು ಫಸ್ಟ್ ಟೈಮ್ ತೂಯಿನ ಆಲ್ಬಮ್ ಸಾಂಗ್ ಸೆಟ್ ಬಾರ್ದು ಬೊಕ್ಕ ಯೂನಿಟ್ ಗಾಡಿ ಮಾತ ಬತ್ತೀನಿ ಫಸ್ಟ್ ಟೈಮ್ ಯಾನೆ ತೂತಿಜಿ ಆಲ್ಬಮ್ ಸಾಂಗ್ ಒಂದು ಬರ್ಪಿನ ಮಾತ ಯೂನಿಟ್ ಬರ್ಪಿನ ಮ್ಯೂಸಿಕ್ ಒಂದು 80,000 ಖರ್ಚು ಮಂತಿದ್ದೇರಿ ಸೆಟ್ಗೆ ಲಕ್ಷ ಗಟ್ಟಲೆ ಖರ್ಚು ಮಂದೇವಿ ಮ್ಯೂಸಿಕ್ ಲಾನ್ ಇಷ್ಟ ಆತ ನೆನ್ವೆ ಜನಗಳಿಗೆ ವೈಟ್ಲ ಕೊರತೆ ಅಂದಿಜ್ಜಿ ನಮ್ಮ ಆಡಿಯನ್ಸ್ ತೂದಿ ಇಪ್ಪೇರು ಜಿಗ್ಗ ಆಲ್ಬಮ್ ಸಾಂಗ್ ತೂದಿತ್ತಾರನ ಕಮೆಂಟ್ ಪಾಡ್ಲೆ ತೂತಿ ಸೇರಂದ ವೀರು ಟಾಕೀಸ್ ಯೂಟ್ಯೂಬ್ ಚಾನಲ್ ಒಂದು ಖಂಡಿತವಾದಲ್ಲ ಬೋದು ತೂಲೆ ತೂತಿಜೇರು ಸುಮಾರು ಜನ ಅವು ಬೇಜಾರ ದೇವ ನಾತ್ ಎಡ್ಡೆ ಬಂಡ ನೆಕ್ ದುಮ್ಯಾನ್ ಓಕೆ ಸಪೋರ್ಟ್ ಮಂತಿಜೇರು ಓಕೆ ಬಟ್ ಈ ಸಾಂಗ್ ಹೆಂಗ್ ದಾಯ ನನ್ನಲ್ಲ ಜನಗಳ ರೀಚ್ ಆವಂದಿಜ್ಜಿ ನಂಗೆ ಅವೇ ಬೇಜಾರ ಪಂಡ ವೈಟ್ಲ ಕಮ್ಮಿ ಇಜ್ಜಿ ನೆಟ್ ಎಂಟರ್ಟೈನ್ಮೆಂಟ್ ಆವಡು ಸಾಂಗ್ ಆವಡು ಮ್ಯೂಸಿಕ್ ಆವಡು ಕಣ್ಣಿಗೆ ಆವಡು ವಿಜುವಲಿ ಆವಡು ಪೂರ ಲೆಡ್ಡೆ ಉಂಡು ಬಟ್ ಜನಗಳನ್ನ ಸಪೋರ್ಟ್ ಬಾರಿ ಕಮ್ಮಿ ದಿಕ್ಕೊಂದು ನಾವು ಬೇಜಾರಾಫುಂಡು ಇದು ರಕ್ಷಣ್ ಪೂರ್ಣ ಪ್ರಮಾಣದ ಕಲಾವಿದೆ ಅದು ಫೀಲ್ಡ್ಗೆ ಜೆತ್ತದಾರೆ ಪಣ್ಣು ನೀರಿಗಿತ್ತ ಇರ್ನ ಸಾಂಗ್ಸ್ ಜರ್ನಿ ಆದಿ ಪಡಿತ ಆರ್ಕೆಸ್ಟ್ರಾದ ಜರ್ನಿ ಆದಿ ನೆಟ್ ನೆತ್ತ ಬಕಾರ ಉಲ್ಲರ್ ಓಲ ಕೆಲಸ ಬರೋ ಮಂತ ಈ ಜರ್ನಿ ಎಂಚ ಸುಲ್ಲಿತವಾದ ಪೋವಂದುಂಡ ದೇವರನ್ನ ದಯಟ್ ಜನಗಳ ಆಶೀರ್ವಾದ ಎನ್ನ ಪ್ರಯತ್ನ ಅವೇ ಅನಿತ ಆರ್ಕೆಸ್ಟ್ರಾ ಆವಡು ಈವೆಂಟ್ಸ್ ಆವಡು ಹೋಸ್ಟಿಂಗ್ ಆವಡು ಐಟಿ ಅನ್ನ ದೇವರನ್ನ ಬಿಸಿ ಉಲ್ಲೆ ಗೊತ್ತಾಂಡ ಎಂಕ ಒಂದು ಖುಷಿ ಉಂಡು ಬಟ್ ಎಂಕ ಸಿನಿಮಾದ ಮಂತಿಜಿನಲ್ಲ ಮಲ್ಲೆಜ್ಜಿ ಬಟ್ ನೆಟ್ ಜನಗಳು ಗುರ್ತಾವತ್ತೀರು ಪ್ರೋಗ್ರಾಮ್ ಬಿಸಿ ಉಂಡು ನೆಟ್ಟೆ ಅನ್ನು ಸಕ್ರಿಯವಾದುಲ್ಲೆ ಎಸ್ ಖುಷಿ ಅಂಡ್ ಪಿಲಿ ಪಂಜ ಸೂಪರ್ ಸಕ್ಸಸ್ ಆವಡು ಇರ್ನ ಅಭಿನಯನ ಜನಕುಲು ಕೊಂಡಾಡೋಡು ಬಂದೇನ ಶುಭ ಹಾರೈಸುವೆ ಐಕೆ ಲಾಸ್ಟ್ ಅದು ಪಿಲಿ ಪಂಜದ ಒಂಜಿ ಜರ್ನಿ ನೆನಪು ಮನ್ಪೊನಿ ಬಂದಾಂಡ ಸ್ಟಾರ್ಟಿಂಗ್ ಟು ಇತ್ತೆ ಮುಟ್ಟ ಎಲ್ಲ ಶುಕ್ರವಾರ ಬಿಡುಗಡೆಗೆ ರೆಡಿ ಉಂಡು ಒಂಜಿ ಸಲ ನೆನಪು ಮನ್ಪೊಲಿ ಬಂದ ದಾದ ಪನಿಯರ್ ಇಷ್ಟ ಬರ್ಬೋ ಜನಗಳ ರಿಕ್ವೆಸ್ಟ್ ಬಂದು ನಾವೇ ಪಂಡ ನೆಕ್ ದುಂಬು ಏನೊಂಜಿ 11 ವರ್ಷ ನಿಕ್ಕಲ್ ಆಲ್ಬಮ್ ಸಾಂಗ್ ಶಾರ್ಟ್ ಫಿಲ್ಮ್ಸ್ ಮಾತ ತೂದು ಸಪೋರ್ಟ್ ಮಂತಂದು ಬೈದಾರು ಅಂಚದ ಪುನಗ ಸುಮಾರು ಜನ ಎಂಕ್ ಪರ್ಸನಲ್ ಕಮೆಂಟ್ ಮಂತೊಂದಿತ್ತಾರೆ ಎನ್ನ ವಿಡಿಯೋಸ್ಗೆ ನಿಕ್ಕಲ್ ಬರೆದು ಬಾಡುಂತ ರಕ್ಷಾ ನೀರೊಂಜಿ ಎಡ್ಡೆ ಜನ ಆವಡಿ ಮಲ್ಲ ಆಕ್ಟರ್ ಆವಡು ಇಡ ಒಂಜಿ ಕೆಪಬಿಲಿಟಿ ಉಂಡು ಒಂದು ಸೊ ಅಂಚ ಪನ್ಪುನಾಕಲ್ ದಯಮಂದ ಈ ಸಿನಿಮಾಗ್ ಬಲೆ ಪಂಡ ನೆಕ್ ದುಂಬಿ ಅನ್ ಮಂತಿನ ಒಂಜಿ ಪಾತ್ರ ಹಿಡಿದು ಒಂಜಿ ವಿಭಿನ್ನ ಪಾತ್ರ ಅಂಚ ನಿಖಿಲ್ ಬತ್ತದ ತುಯರಂದಾಂಡ ಈ ಸಿನಿಮಾಗೆ ಎಂದಂದಾಂಡ ಎನ್ನಂಚಿನ ಎಲ್ಲಿಲ್ಲೆ ಪ್ರತಿಭೆಲೆಗೆ ನನಾತ್ ಅವಕಾಶ ದಿಕ್ಕೊಂಡು ಅಂಚನೆ ಪೊಸತ್ತ ನಿರ್ಮಾಪಕೇರು ಆರ್ ಗೆಂದಿರಂದಾಂಡ ನನಾತ್ ಸಿನಿಮಾಲ್ ಮನ್ಪೆರ ಚಾನ್ಸ್ ಆಪುಂಡು ಆರ್ಯಗಲ ಹೊಸ ನಿರ್ದೇಶಕರು ಅಂಚದ ಪುನಗ ಓವರಾಲ್ ನಿಕ್ಲಿ ಇಂಚಿನ ಒಂಜಿ ಪ್ರಯತ್ನ ಗೆಂದಾರಂದನ್ನ ಹೊಸ ಪ್ರಯತ್ನ ನನ್ನ ಬರ್ಪುಂಡು ನಮ್ಮ ತುಳು ಭಾಷೆಗೆ ಅಂಚದ ಪುನ ಓವರಾಲ್ ಕಾಮಿಡಿ ಮನ್ಪುನ ಇರ್ದಿಲ್ಲ ಒಂಚೂರು ಕತೆಗೆ ಇತ್ತರಂದಾಂಡ ವೈಡ್ ಆದ ಪೋಪುಂಡು ಮಾತಾಡಗಳ ರೀಚ್ ಆರ ಈಸಿ ಆಪುಂಡು ಅಂಚದ ಪುನಗ ದಯಮಂತದ್ದು ನಮ್ಮ ತುಳುಯರ್ನ ಸಪೋರ್ಟ್ 100% ತುಳು ಭಾಷೆ ನಮ್ಮ ಏಪಲ್ ಅಂತ ತುಳು ಭಾಷೆ ಅಂದ್ ತುಳು ಭಾಷೆ ಮಿತ್ತು ಪಡುದನ ಒಂಜಿ ಲೆಕ್ಕದ ಸಿನಿಮಾಲ ಒಂಜಿ ಮಾಧ್ಯಮ ಅಂದೆ ಪನೊಲಿ ಅಂಚದ ಪುನಃ ಬಲ್ಲೆ ನಿಖಿಲ್ ತೂಲೆ ಕಲಾವಿದರು ಮಾತೆರ್ಲ ನಿಖಿಲಗೋಸ್ಕರ ಕಾತೊಂದುಲ್ಲ ಸಿನಿಮಾ ಎಂಚಾತನ ಪಲ್ಲೆ ತೆರಿಪಾಲೆ ಎಂಗ್ಲೆಗೆ ಸೊ ಆತೆ ಎನ್ನ ಕಡೆ ನಿಖಿಲ್ ಸ್ಪೆಷಲ್ ಇನ್ವಿಟೇಷನ್ ಎಸ್ ಥ್ಯಾಂಕ್ ಯು ರಕ್ಷನ್ ಇದನ್ನ ಟೈಮ್ ಕೊರ್ನೆಕ್ ಹೋಗಿ ಇದು ಪ್ರೋಗ್ರಾಮ್ ಬೈದ ರೈತ ನಡುಟ್ಲ ಬರ್ತದೆ ಇನ್ನು ಒಂಜಿ ಪಿಲಿ ಪಂಜದ ಪ್ರಮೋಷನ್ ಆಂಡ್ ಈ ವಿಡಿಯೋ ತೂಂದು ಪುನಕುಲು ಎರಡಲ ಪಿಲಿ ಪಂಜ ಸಿನಿಮಾನ ತೂಪುನ ಮನಸ್ಸುಂಡು ಬಂದ ಖಂಡಿತ ಬುಕ್ ಮೈ ಶೋಕು ಹೋದಿ ಸಿನಿಮಾದ ಟಿಕೆಟ್ ಬುಕ್ ಮನ್ಪುಲೆ ಬಹುಶಃ ಈ ವಿಡಿಯೋ ಬರ್ಪುನ ಹೊರತು ಬುಕ್ ಮೈ ಶೋಟ್ ಒಂದಾಯ್ತ ಬುಕಿಂಗ್ಸ್ ಓಪನ್ ಆದಿಪ್ಪನಲ್ಲ ಚಾನ್ಸಸ್ ಉಂಡು ಟೀಸರ್ ಆಲ್ರೆಡಿ ಬಿಡುಗಡೆ ಆತನು ಸಾಂಗ್ಸ್ ಆಲ್ರೆಡಿ ಹಿಟ್ ಆತನು ಖಂಡಿತ ತುಳುವೆರೆಗೂ ಬಾರಿ ಮಲ್ಲ ಒಂಜಿ ನಿರೀಕ್ಷೆ ಒಪ್ಪನಂಚಿನ ಸಿನಿಮಾ ಡಿಸೆಂಬರ್ 12 ಬಿಡುಗಡೆ ಒಂದು ಕೈತಲ್ದ ಟಾಕಿಸಲು ಬೋದು ಸಿನಿಮಾನು ತೂಲೆ ತುಳು ಭಾಷೆಯನ್ನು ಗೆಂದಲೆ ಥ್ಯಾಂಕ್ ಯು ಸೊ ಮಚ್ ಥ್ಯಾಂಕ್ ಯು ಸೊ ಮಚ್ ಟೇಕ್ ಕೇರ್ ಅಂಡ್ ಬೈ